ತಪ್ಪನ ಮೋನೆ ಬಣ್ಣ ಬಿಡುದು ತಾಸದ ಪೆಟ್ಟಿಗೆ ಏರ್ಲವರ ಮೇ ಮರಳುಂಡು. ಈ ನಾಟಕದ ಭಾರಿ ಪ್ರಾಮುಖ್ಯವಾದ ಶಕ್ತಿ ನಿರ್ದೇಶಕನ ಶಕ್ತಿ. ಪಿಲಿತ ತಾಸದ ಪೆಟ್ಟಿಗೆ ಎಂಕಲ್ ನಲ್ತೊಂದಿತ್ತ ಅವು ದಯಪಂಡ ಒಂಜಿ ಪಿಲಿತ ತಾಸದ ಪೆಟ್ಟದ ಪವರ್ ಬರೋಲಿ ತತ್ವ ನೀತಿದಲ ನೆಟ್ಟು ಉಂಡು ದಯಪನ್ನಂಗ ತುಳುನಾಡದ ಒಂಜಿ ಆಚಾರ ವಿಚಾರ ಆಚರಣೆ ಬೊಕ್ಕ ಈ ವೇಷ ಒಂದಕ್ಕೆ ಮಾತ್ರ ಏತು ಪ್ರಾಮುಖ್ಯತೆ ಉಂಡು ಒಂದು ಪಂಡು ಈ ನಾಟಕಡು ಎಡ್ಡೆ ತೋಜಾದೇರು. ಇಂಕ್ ಅತ್ಯಂತ ಇಷ್ಟವಾದ ಸ್ಕ್ರಿಪ್ಟ್ ರೈಟರ್ ಏನಿಗಿಂದ ಪ್ರಸನ್ನ ಬೈಲೂರು ಆರ್ನ ಮುಂದಾಲಿಕೆಡು ಆರನೇ ನೇತೃತ್ವಡು ಆರ್ನ ನಿರ್ದೇಶಕರು ಮಲ್ತಿನ ಅತ್ಯಂತ ಟೆಕ್ನಿಕಲ್ ಆದ ಅದ್ಭುತವಾದ ಮಲ್ತಿನ ನಾಟಕ ದಯಪಂಡ ನಮ್ಮ ತುಳುನಾಡು ಒಂಜಿ ದುಂಬುದ ಒಂಜಿ ಪರಂಪರೆ ಎತ್ತು ನಿಂಚ ಪಂಡ ಒಂಜಿ ಬಾಲೆ ಪುಟ್ಟುಂಡಂಡ ಒಂಜಿ ಮದ್ಮೆ ಆಂಡಂಡ ಆತರ ಒಂಜಿ ಇಲ್ಲು ಕಟ್ಟೆ ಎತ್ತಂಡ ನಮ್ಮ ಮಂಗಳದೇವಿ ಅಪ್ಪೆಗೆ ಕಟೀಲ್ದ ಅಪ್ಪೆಗೆ ಪುರಲ್ದ ಅಪ್ಪೆಗೆ ಈ ಪಿಲ್ತೇಸ ಪಾಡುವ ಪಂಪಿನ ಒಂಜಿ ವಾಡಿಗೆ ಪರಕ್ಕೆ ಸೂರಜರೇ ಈ ನಾಟಕ ರಂಗನು ಮಾಯಾಲೋಕ ಸೃಷ್ಟಿ ಮಲ್ಪನಂಚಿನ ಒಂಜಿ ವ್ಯವಸ್ಥೆ ಅಂತ ಪನ್ಪೇರಿ ಇರೇ ಗೊತ್ತುಪ್ಪು ನಮ್ಮ ಮನಸ್ಸು ಉಪ್ಪುನಂಚಿನ ಕಥಾನಕನು ಜಾದೂದ ರೀತಿಯ ಕನಪಿನಂಚಿನ ಒಂಜಿ ಪ್ರಕ್ರಿಯೆ ರಂಗಭೂಮಿ ಇನ್ನಿತ ಅಷ್ಟಮಿ ನಾಟಕಡು ಅಂಚಿನ ಒಂಜಿ ಫೀಲ್ ತಿಕ್ಕಣೆ ಕೊಂಜಿ ರಡ್ ಮೂಜಿ ವಿಷಯ ಇಡುತ್ತಲೆ ಜನಕ್ಕೆ ಸಾಮಾನ್ಯದ ಪನ್ನಾಗ ಇಂಚಿನ ಅನ್ಪೇರು ಸೆಟ್ಟಿಂಗ್ ಎಡ್ಡು ಒಂದು ಪನ್ಪೇರು ಅವು ಸಾಮಾನ್ಯ ದಾಯಪಂಡ ನಿಜವಾದ್ಲ ಒಂಜಿ ಮ್ಯಾಜಿಕಲ್ ಒಂಜಿ ಆತಿಯಲ್ಲಿ ಜಾಗದ ಲೈಡ್ ಮುಜಿ ನಾಲ್ ಸೆಟ್ಟಿಂಗ್ ಮಾಡ ಒಂಜಿ ರಡ್ನೆತ್ತ ವಿಷಯ ಇತರ ಮಾತ್ರ ಮಲ್ಲ ಇಂಚಿನ ಗೊತ್ತನೆ ಒಂಜಿ ತುಳುನಾಡು ಅಡಕಾದಪ್ಪುನಂಚಿನ ಒಂಜಿ ತುಳು ಪಿಲಿವೇಷ ಪಾಡಿನಂಚಿನ ಜವಣರ್ನ ಒಂಜಿ ಇಲ್ಲದ ಒಂಜಿ ಅಲ್ಪಡ್ದು ಪತ್ತದು ಎಂಡು ಮುಟ್ಟ ಅವೇನಾಯ್ತು ಒಟ್ಟಿಗೆ ಮಾತ್ರ ಸೇರ್ಸಾದ ಕೊನಪಿನಂಚಿನ ರೀತಿ ಉನ್ನತೆ ಅಂಚಾದ ಈ ನಾಟಕದ ಭಾರಿ ಪ್ರಾಮುಖ್ಯವಾದ ಶಕ್ತಿ ನಿರ್ದೇಶಕನ ಶಕ್ತಿ ಅಂಚಾದ ಪ್ರಸನ್ನ ಶೆಟ್ಟಿ ಬೈಲೂರು ಅರ್ನ ಒಂಜಿ ಮ್ಯಾಜಿಕಲ್ ಡೈರೆಕ್ಷನ್ ಉನ್ನತೆ ನೆತ್ತ ಒಂಜಿ ಮಲ್ಲ ಪವರ್ ಸೆಕೆಂಡ್ ದಾದ ಬಂಡ ಇಂಕಾರನ ಪುದರ್ ಮರೆತುಕೊಂಡು ಹೀರೋ ಪಡೆದಿನಾರು ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು ಮನ್ಪಿಲಕನ ಅದ್ಭುತವಾದ ನಟನೆ ಮಾಡ್ತಿದ್ದಾರೆ ಬಕ್ಕ ಒಟ್ಟು ಸಿಂಕ ಏನಚ್ಚ ರೀತಿ ಉನ್ನತೆ ಇರೋ ರಡ್ಡರ ಗಂಟೆ ಅವು ಬಿಡ್ರನೆ ಬಿಡಿಬಿಟ್ಟು ಬಕ್ಕ ನೆತ್ತ ಮಾತ್ರ ಮಲ್ಲ ವಿಷಯದಾದ ಬಂಡ ಒಂಜಿ ಎಲ್ ಸಿ ಡಿದ ಒಂಜಿ ಪ್ರೊಜೆಕ್ಷನ್ ಯೂಸ್ ಮಾಡ್ತದ ಸಿಂಕ್ ಮಲ್ತಿನಚ್ಚನ ಆಯ್ತರದ್ದು ಮಲ್ಲ ಶಕ್ತಿದಾದ ಬಂಡ ಒಂಜಿ ಸಿನಿಮಾ ಹಿಟ್ ಆವಡು ಬಂದಂಡ ಮ್ಯೂಸಿಕ್ ಏತ್ ಇಂಪಾರ್ಟೆಂಟ್ ಇರ್ತದೆ ಅದೇ ಇಂಪಾರ್ಟೆಂಟ್ ಶರತಣ್ಣನ ಮ್ಯೂಸಿಕ್ ನೆಟ್ಟು ಅವು ಒಂಜಿ ಫೀಲಿಂಗೇ ಬೈತೆ ಒಂಜಿ ಇತ್ತೆಲ್ಲ ತುರಕ್ಕೆ ಬಿಟ್ಟು ಅವು ಒಂದು ಏನ ಮನಸ್ಸದಲ್ಲಿ ಮರಲೊಂದು ಅಂಚದು ಒಟ್ಟು ಪನ್ನಡ ಬಂದ ಈ ವರ್ಷಡು ಜನಕಲು ಓಲೊಂದೇನು ನಾಟಕ ಅಂತೂಪೇರು ಅಕ್ಲಿಗೊಂಜಿ ಅಂಚಿನ ಭರ್ಜರಿ ಎಂಟರ್ಟೈನ್ಮೆಂಟ್ ಉಪನಂಚಿನ ಅಷ್ಟಮಿ ಒಂಜೇ ದಿನದ ಅಷ್ಟಮಿ ಅತ್ತ ವರ್ಷ ಪೂರ್ತಿ ಅಷ್ಟಮಿ ಆಲ್ ದಿ ಬೆಸ್ಟ್ ಟೀಮ್ ಬಾರ್ಲಾಕ್ ಆತುಂಡು ದಯಪಂಡ ಯಾನೊಂಜಿ ಎಲ್ಲಿಯ ಯಕ್ಷಗಾನ ಬೊಕ್ಕ ನಾಟಕ ಕಲಾವಿದೆ ಅದು ಎಲ್ಲಿಯ ಕಥೆಗಳೇನು ಬರುತ್ತೆ ಅಂಚದಪ್ಪನಾಗ ಈ ಕಥೆ ದಾದಾನ ಒಂಜಿ ವಿಶೇಷತೆ ಉಂಟು ಮಾಡೋದು ಮುಂದೆ ಉಡುಪಿಡು ನಿಕಲನೆ ಮೀಡಿಯಾಡ್ ಬತ್ತುಂಡು ಅಂಚ ತೂವರೆಂದು ಬಂದಾಗ ನಿಜವಾದ್ಲ ಪೂರ ಕಲಾವಿದರು ಹೊಸ ಪರಿಚಯ ಅನ್ಲ ಭಾರಿ ಲಾಯ್ಕ್ ಮಲ್ದೇರು ನಿಜವಾದ್ಲ ಈ ಪಿಲಿವೇಷ ಪಾಡ್ನಕುಲು ದಯಪಂಡ ನಮ್ಮ ತುಳುನಾಡು ಒಂಜಿ ದುಂಬುದ ಒಂಜಿ ಪರಂಪರೆ ಎತ್ತು ನಿಂಚ ಪಂಡ ಒಂಜಿ ಬಾಲೆ ಪುಟ್ಟುಂಡಂಡ ಒಂಜಿ ಮದ್ಮೆ ಆಂಡಂಡ ಆತರ ಒಂಜಿ ಇಲ್ಲು ಕಟ್ಟೆ ಎತ್ತಂಡ ನಮ್ಮ ಮಂಗಳದೇವಿ ಅಪ್ಪೆಗೆ ಕಟೀಲ್ದ ಅಪ್ಪೆಗೆ ಪುರಲ್ದ ಅಪ್ಪೆಗೆ ಈ ಪಿಲ್ತೇಸ ಪಾಡುವ ಪಂಪಿನ ಒಂಜಿ ವಾಡಿಗೆ ಪರಕ್ಕೆ ಅಪಂಡ ಆತ ನಮ್ಮತ್ತೆ ನೇಮೋಗಿಂಚ ಒಂದುಂಡ ಅವೇ ಶಕ್ತಿ ನೆಕ್ಕಲು ಉಂಡು ತಪ್ಪನ ಮೋನೆ ಬಣ್ಣ ಬಿಡುದು ತಾಸದ ಪೆಟ್ಟಿಗೆ ಏರ್ಲವರ ಮೇ ಮರಳುಂಡು ಅಂಚಿನ ಈ ಪಿಲಿವೇಷ ಪಾಡ್ನಕುಲು ತಪ್ಪಂದೆ ಈ ನಾಟಕ ಉಂಟು ಬೋಡು ಮಸ್ತ್ ವರ್ಕ್ ಮಲ್ದೀರು ಒಂದು ಪಿಕ್ಚರ್ ಹಾಕೊಂಡ ಪಿಕ್ಚರ್ ಅಂತ ಮಾಡೋಲಿ ನಾಟಕನಾಗೆಂಡ ನಾಟಕ ಅಂತ ಮಾಡೋಲಿ ಆತು ಶೋಕು ಮಲ್ದೀರು ಪ್ರಸನ್ನ ಬಂಡೇರ ರಡ್ಡೆ ಇರೋ ಪೋಪುಂಡು ಟೈಮಿಂಗ್ಸ್ ಉಂದು ಪ್ರತಿ ಒಂಜಿ ಸೀನುಲ್ಲ ಇರೇನು ಬೇರೆ ಕುಲ್ಲ ಒಂದು ಪೋಪುಂಡು ಬೊಕ್ಕೊಂಜಿ ಎಂಜಿನ ಕೆಂಡ ನಮ್ಮ ಈ ಪಿಕ್ಚರ್ ತಾಗಿ ಬೆಟ್ಟಿಗೆ ಒಂದು ಪಿಕ್ಚರ್ ಹಾಕಿಸಿದ ಪಿದೇ ಬಣ್ಣ ರೆಡಿ ಇಪ್ಪರು ಇದೊಂದು ಬತ್ತೊಂದು ಕುಸಾಲ್ಗೆ ಬಾತಿರಿಗೆ ದೊಂದು ಬಾತೊಂದು ಮಾತೆಲ್ಲ ಅನ್ಪಿನಿ ಸೂಪರ್ ಸಖತ್ತಾಗಿದೆ ಎಂದಾಗೆಲ್ಲರೂ ಕೇಂದ್ರ ರವೆಲ್ಲ ಮಾತ ಪನ್ಪಿನಿ ಸೂಪರ್ ಸಖತ್ತಾಗಿದೆ ಉಲಾಯ್ಪೋನ ದಾಲಪ್ಪು ಜೀನ್ ಅಂಚಿನಕ್ಲಿಗೆ ಹ್ಯಾನ್ ಮಾಡೋದಿಲ್ಲ ಸೂಪರೇ ಹೆಂಗೆ ಬಿದೆ ಬತ್ತ ಹಾಕ್ಲಿ ನಾನು ಗ್ಯಾರಂಟಿ ಕೊಡ್ಪೆ ನಾನು ಈರತ್ತೆ ಮರಿನ ಬಾಗಿಲು ಸೂಪರ್ ಸಿಗಲೇ ಮುಟ್ಟುದು ಪನ್ಪೆ ದಯಪಂಡ ಪಣಿಜನೆ ನಾನು ಇಲ್ಲಿ ರೈಟರ್ ಒಂದು ಇಲ್ಲಿ ಡೈರೆಕ್ಟರ್ ಮಲ್ಲತ್ತು ಉದಾರ್ದಾತು ಒಂದು ನಾಟಕ ತೂಡಾಯ್ನ ಮಸ್ತ್ ಭಂಗ ಬೈದೀರು ಬಕ್ಕೊಂಜಿ ನಾವೆಲ್ಲ ಬಂಡೆ ನನ್ನ ದಾದ ಬಂಡೆ ಒಂದು 2 ಮನೆ ಶೋ ಆಂಡಿ ಪ್ರತಿ ಒಂಜಿ ಕೊಟ್ಟು ಶೋ ಮಲ್ಪವನಕುಲು ನೆಕ್ ಸಹಕಾರ ಕೊಡು ದಯಪಂಡ ಮಕ್ಕಳನ್ನ ಈತ ಭಂಗ ಆ ವೇದಿಕೆ ನಂಗೆ ತೋಜೊಂದುಂಡು ಅಪ್ಪ ನಮ್ಮಲ್ಲ ಒಂಚೂರು ಭಂಗ ಮತ್ತೆ ನಿಕ್ಕಳಂಚ ಪ್ರಚಾರ ಕೊಡ್ದು ಲೆಕ್ಕ ಒಂದುಲ್ಲರು ಈ ಮಲ್ಪವನ ಸಂಘಟನೆ ಮೇಯ್ನ್ ನೆಕ್ ಸುತ್ತದ ಲೈಟ್ ಕತ್ತಲೆ ಮಾಡ್ಬೋದು ವೇದಿಕೆ ಒಂಚೂರು ಮಲ್ತ ಕೊರು ಬೊಕ್ಕ ಮೊಬೈಲ್ ಫೋಟೋ ಕಿಟ್ಟದಿತ್ತದು ಪೊಕ್ಕಡೆ ಒಂದು ಮಲ್ಪರೆ ಬರಲಿ ನಿಜವಾದ ನಮ್ಮದಾದ ಗೊತ್ತಿರು ತೂವನಿಂದ ಕೆಲವು ಪೂರ ಅಪಪ್ರಚಾರ ಮಲ್ಪರೆ ಬರಲಿ ಪ್ರಚಾರ ಮಲ್ಪನ ತಿಗಲೇ ಬಿಟ್ಟದು ಒಂದು ಪ್ಯಾನ್ ಈ ನಾಟಕ ತಪ್ಪಂದೆ ತುಳುನಾಡದ ಪ್ರತಿ ಒಂಜಿ ಕಲಾಭಿಮಾನಿಗಳು ರಾಜ್ಕುಮಾರ್ ಮಾಡ್ಲೆಕ್ಕ ಅಭಿಮಾನಿಗಳೇ ದೇವರು ಒನಸರು ಅಡ್ಡಿ ಉಂಡು ನನ್ನ ಉಂಡು ತಿಂದ ಟೇಸ್ಟ್ ನಿಕ್ಕಲು ಮಾಡೋದು ಈತ ಭಂಗ ಬರ್ತದೆ ಈ ಮಾಡ್ತೀರಿ ಖಂಡಿತವಾದಲ್ಲ ಈ ನಾಟಕ ಗೆಂದು ಮಲ್ಪಡ ನಂಬಿಕೆ ಹೆಂಕೊಂಡು ದಯಪಂಡ ಮುಂದೆ ಗೆಂದು ಜನ ಎಂಕ್ಲೆಗೆ ಬರೆಯಾರೆ ಬೋಡಿ ಬೊಕ್ಕ ನಡೆದು ಬಿತ್ತು ಇಂಚಿನ ಕೊರ್ಪಿ ಮಾರೆ ಅಂಚಿನ ಉಂಡು
ಖಂಡಿತವಾದ ನಿಖಲ ಮೀಡಿಯಾದಕ್ಕೂ ಆಯ್ನ ಹಾಕ್ಲೆ ಸಪೋರ್ಟ್ ಮಾಡ್ತದೆ ಹೊಸ ತಂಡ ಇಂಚಿನ ಬುಲೆವಡು ತಂಡ ನನ್ನ ಆತ ತಂಡಗಳು ಬುಲೆವಡು ಯಾನಿತ್ತೆ ನಾಟಕ ಕೂಡ ಇತ್ತೆ ಲಕುಮಿಡಿ ಇತ್ತೆ ಕಿಶೋರ್ ನೊಟ್ಟಿಗಿತ್ತೆ ವಿಜಯಕುಮಾರ್ ಕೋಡಿಯಲ್ ಬೈಲ್ ನೊಟ್ಟಿಗಿತ್ತೆ ಇದು ಪ್ರಸ್ತುತವಾದ ಬಪ್ಪನಾಡು ಪ್ರಸಂಗಪುರ ಬಾರಿ ಒಂದುಲ್ಲೆ ಅವನು 10-11 ವರ್ಷ ಆಡು ಈ ಸರ್ತಿಗೆ ಬೊಕ್ಕ 27-30-35 ಪ್ರಸಂಗಲೇನು ಪೂರ ಬಾರಿ ಐತೆ ಸಸಿತಿಲ್ ಮೇಡು ಆಸೆ ಕಲಾವಿದ ವರ್ಕ್ ಮಾಡ್ತಂದುಲ್ಲೆ ಹೆಂಗೆ ನಾಟಕ ಕೊಡ್ಲೊಲ್ಲೆ ನೆಟ್ಲೊಲ್ಲೆ ಇಲ್ಲಿ ಸಿನಿಮಾ ಕೊಡ್ಲೊಲ್ಲೆ ಬಟ್ ಹೆಂಗೆ ಅಕ್ಕನ ವರ್ಕ್ ತೂವರೆ ಬತ್ತೆ ಭಾರಿ ಖುಷಿ ಆಣೆ ಪ್ರಸನ್ನ ಎರಡು ಫಂಡೆ ನಮಸ್ತೆ ಮಾತೆ ಒಂಜಿ ಅದ್ಭುತವಾಯಿನ ಸಿನಿಮಾನ ನಾಟಕನ ಅವನಿಗೆ ನಾಟಕನ ಪನ್ಪಿಡ ಒಂದು ಸಿನಿಮಾ ಮಲ್ತುಂಡ ಐದು ಮಲ್ಲ ಒಂಜಿ ಮಟ್ಟ ಪೋದು ಎತ್ತುದು ಬಂದು ಎನ್ನುತ್ತೆ ಅದ್ಭುತವಾದ ಕತೆ ಇಂಗೆ ಯಾಪಲ್ ಪ್ರಸನ್ನ ಬೈಲೂರ್ನ ಒಂಜಿ ಕರೆನ ಕೆಲವು ವರ್ಷ ದುಂಚಿ ದಾದ ಬಂಡ ಈ ಬ್ಯಾಪ ಬಲಿ ತೆಲಿಪಾಲೆ ಶುರುವಾಂಡ ಆನಿಡ್ದಿಜಿ ಪ್ರಸನ್ನ ಬೈಲೂರ್ನ ಸ್ಕ್ರಿಪ್ಟ್ ನಾನು ಅಬ್ಸರ್ವ್ ಮಲ್ತೊಂದು ಬೈದೆ ಆರ ಪ್ರತಿ ಸ್ಕ್ರಿಪ್ಟಲ್ಲಿ ಉಂಡತೆ ಪ್ರತಿ ಸ್ಕ್ರಿಪ್ಟಲ್ಲಿ ಒಂಜೊಂಜಿ ವಿಶೇಷವಾದ ಚಿತ್ರ ಸಾಧ್ಯತೆಯನ್ನು ಕೊರ್ಪಿನ ಸ್ಕ್ರಿಪ್ಟ್ ಅವು ಬಲೆ ತೆಲಿಪಾಲೆ ಆದಪ್ಪು ಬಲೆ ಬಲಿಪಾಲೆ ಆದಪ್ಪು ಆರು ಮಲ್ತಿರ್ತಿದ ನಾಟಕ ಆದಪ್ಪು ಇನಿ ಮಲ್ತಿರ್ತಿದ ಅಷ್ಟೇಮಿ ಆದಪ್ಪು ಅವು ಪ್ರತಿ ಆರ್ನ ಸ್ಕ್ರಿಪ್ಟ್ ಉಳ್ಳ ಎಂಕ್ ಅತ್ಯಂತ ಇಷ್ಟವಾದ ಸ್ಕ್ರಿಪ್ಟ್ ರೈಟರ್ ಏನಿಗೆ ಪ್ರಸನ್ನ ಬೈಲೂರು ಆರ್ನ ಮುಂದಾಲಿಕೆಡು ಆರ್ನ ನೇತೃತ್ವಡು ಆರ್ನ ನಿರ್ದೇಶನಡು ಮಲ್ತಿನ ಅತ್ಯಂತ ಟೆಕ್ನಿಕಲ್ ಆದ ಅದ್ಭುತವಾದ ಮಲ್ತಿನ ನಾಟಕ ಅವು ಮುರಣಿ ದೇವರಾಜ ಬಬ್ಬುಸ್ವಾಮಿ ನಾಟಕ ಈ ಒಂಜಿ ಕುದ್ಮೂಲ್ ರಂಗರಾವ್ ಟೌನ್ ಹಾಲ್ಡ್ ಹೌಸ್ಫುಲ್ ಆದತ್ತು ಐದು ಬಕ್ಕತ್ತುವಿನ ಒಂದು ಈ ವರ್ಷದ ಒಂದು 2ನೇ ನಾಟಕ ಒಂದು ನನ್ನ ಖುಷಿತ ದಾದ ಬಂಡ ಸೂರಜ್ ಪ್ರತಿ ನಾಟಕಲ ಇವು ಒರಿಯಾರ್ದವ್ರಿಗೆ ಬಿರ್ಸಿರ್ ಬರೋದಿಲ್ಲ ಐಡ್ಲ ಉಡುಪಿ ದಂಚಿನ ಬೈಲೂರು ದಂಚಿನ ಊರುಡ್ದು ಅಷ್ಟೇ ದಂಚಿನ ಎಡ್ಡ ಕಥೆಯನ್ನು ಪತ್ತೊಂದು ಬರ್ತದೆ ಎಂಚು ಏತು ತೆಲಿಪೋಡ ಏತು ಬುಲಿಪೋಡ ಏತು ಜನಕಲಿ ಪತ್ತದಿ ಓಡ ಮಲ್ತಿನ ಅಂಚಿನ ಬೈಲೂರ್ದ ಆ ಕಲಾವಿದರಲ್ಲಿ ನಾನು ಮಲ್ಲ ಸೊಲ್ಮೆ ಸಂದೇಹ ಮಲ್ಪೆ ಪ್ರಸನ್ನ ನಾತಿ ಎತ್ತರಕ್ಕೆ ಬೋಡು ನನಾತ ಸ್ಕ್ರಿಪ್ಟ್ ರೈಟ್ ಬರೆಯೋಡಾರೆ ಆರ ಸ್ಕ್ರಿಪ್ಟ್ ನಮ್ಮ ತುಳುನಾಡದ ಜನ ಬಂದೆ ತೂಗೋಡು ಆಯ್ತ ಬಗೆಟ್ ನಮ್ಮ ಆಯ್ತ ಬಗ್ಗೆ ಚಿಂತನೆ ಮಾಡ್ಬೋದು ನಮ್ಮ ಸೊಲ್ಮೇಲೆ ನಾಟಕ ಎಡ್ಡಾತು ನಾನು ಎಪ್ಪನ ಪನೊಂದಿತ್ತೆ ನಾಟಕ ರಂಗಭೂಮಿದ ಬೆಳವಣಿಗೆ ಎಲ್ಲ ಇತ್ತದ ಟೆಕ್ನಾಲಜಿ ಆವೋಡು ಎತ್ತೋ ಸಮಯ ಹಿಡಿದುಂಚಿ ಪನೊಂದಿತ್ತೆ ಅದಕ್ಕೆ ಒಂದೇ ಉದಾಹರಣೆ ಈ ಸರ್ತಿ ಈ ನಾಟಕ ತೂನಾಗ ಇತ್ತದ ತಾಂತ್ರಿಕತೆಯನ್ನು ನಾಟಕ ಎಡ್ಡ ಉಪಯೋಗ ಮಲ್ದನು ಅಂಚಾದಿ ನಾಟಕ ಎಡ್ಡಂಡು ಬರೀ ಕಥೆತ ಮಾತ್ರ ವಿಷಯಡು ಬಕ್ಕ ಹಾಸ್ಯದ ವಿಷಯಡು ಮಾತ್ರ ತಾಂತ್ರಿಕ ವರ್ಗ ನೆತ್ತ ಪರಿಶ್ರಮ ಭಾರಿ ಎಡ್ಡಂಡು ಅಂಚಾದು ಯಾನು ಪನ್ನೊಂದಿತ್ತಿ ಲೆಕ್ಕನೆ ನಾಟಕ ರಂಗೋಗಿ ಇತ್ತೆದ ಎಂಕಲ್ನ ಕಾಲೋಡು ಇಂಚಿನ ಮಾತ್ರ ಟೆಕ್ನಾಲಜಿ ಇತ್ತೀಜಿ ಅಂಡ ಇತ್ತೆದ ಕಾಲೋಡು ಟೆಕ್ನಾಲಜಿಯನ್ನು ದಾಯ ನಾಟಕದಕ್ಕೂ ಅವೇರಿ ಒಂದೇಟು ಉಳ್ಳೇರುಂದು ಅಂಡ ಇತ್ತೆ ಹಿಂದೆ 2024 ಇನಿ ಟೌನ್ ಹಾಲ್ಡ್ ಒಂದು ಸುರುತ ಶೋ ಈ ರೀತಿದ ಒಂಜಿ ತಾಂತ್ರಿಕ ಒಂದು ಬೊಕ್ಕ ಸಿನಿಮಾ ನಾಟಕದ ಲೆಕ್ಕತ್ತೊಂದು ನಮ್ಮ ದುಂಬು ರೋಡ್ಸಿಂದ ಪರದೇಡು ಖಾಲಿ ಲೈಟ್ ಹೊಂದಿತ್ತು ನಿತ್ಯ ಇಟ್ಕೊಂಜಿ ಪ್ರತಿಕ್ರಿಯೆ ಒಂದು ಎಡ್ಡೆ ಬೆಳವಣಿಗೆ ನಾಟಕ ರಂಗಭೂಮಿಗಳ ಎಡ್ಡೆ ಒಂದೇನು ಮಾತ ಇಂಚಿನ ಹೊಸ ತಂತ್ರಜ್ಞಾನನು ನಾಟಕ ತಂಡದಕ್ಕೂ ನನ್ನ ಪ್ರಯೋಗ ಮಲ್ತು ನೋಡು ಬಂದು ನರಡ್ಡು ಕತೆ ಎಡ್ಡೆ ಉಂಡು ತುಳುನಾಡಿಗೆ ಪಂತಿನ ಕತೆ ಬೊಕ್ಕ ಜನಕುಲೆಗೆ ಇಷ್ಟ ಆಪುಂಡು ಅವಲ ಹೆಚ್ಚ ಒಂದೇಟು ಹಳ್ಳಿದ ಜನಕುಲೆಗೆ ಸಿಟಿ ಹಿಡ್ದಲ್ಲ ಹಳ್ಳಿದ ಜನಕುಲೆಗೆ ಎಡ್ಡೆ ಇಷ್ಟ ಅವು ಒಂಜಿ ತತ್ವನೀತಿದಲ ನೆಟ್ಟು ಉಂಡು ದಯಪನ್ನಂಗ ತುಳುನಾಡದ ಒಂಜಿ ಆಚಾರ ವಿಚಾರ ಆಚರಣೆ ಬೊಕ್ಕ ಈ ವೇಷ ಒಂದಕ್ಕೆ ಮಾತ ಏತು ಪ್ರಾಮುಖ್ಯತೆ ಉಂಡು ಒಂದು ಪಂಡು ಈ ನಾಟಕಡು ಎಡ್ಡೆ ತೋಜಾದೇರು ಬೊಕ್ಕ ಪ್ರತಿಯೊಂಜಿ ಕಲಾವಿದೆರ್ಲ ಅಕಲ್ನ ಪರ್ಫಾರ್ಮೆನ್ಸ್ದ ವಿಷಯಡು ಆವಡು ಪ್ರೆಸೆಂಟೇಷನ್ದ ವಿಷಯಡು ಆವಡು ಡಯಲಾಗ್ ಡೆಲಿವರಿದ ವಿಷಯಡು ಆವಡು ಐಟಲ ಎಂಕ್ ಭಾರಿ ಖುಷಿ ಆಯ್ನಿ ಸೌಂಡ್ ಭಾರಿ ಎಡ್ಡಂಡು ಬೊಕ್ಕ ತಾಂತ್ರಿಕ ರಂಗ ವಿನ್ಯಾಸಲ ಆತು ಪಕ್ಕ ಒಂಜಿ ದೃಶ್ಯ ಬದಲಾವಣೆ ಮಲ್ಪರೆ ಆತು ಸುಲಭಜ್ಜಿ ಎಂಕುಲು ಮಾತ ಒಂದೇಟು ಬೆಂತಿನಕುಲು ಆಯ್ತ ಕಷ್ಟ ಇಂಚಿನಂದು ಗೊತ್ತುಂಡು ಒಂದೇನು ಪೂರ ಪರ್ಫಾರ್ಮೆನ್ಸ್ ಪ್ರೆಸೆಂಟೇಷನ್ ಆಲ್ ದ ಬೆಸ್ಟ್ ಪಿಲಿತ ತಾಸದ ಪೆಟ್ಟಿಗೆ ಎನ್ನಾಗ ಎಂಕಲ್ ನಲ್ತೊಂದಿತ್ತ ಅವು ದಯಬಂಡ ಒಂಜಿ ಪಿಲಿತ ತಾಸದ ಪೆಟ್ಟದ ಪವರ್ ಬರೋಲಿ ನಮ್ಮ ಮೂವಿಲ ಕನೆ ಆಯ್ತು ದಯಬಂಡ ಪ್ರೊಜೆಕ್ಟರ್ ಪೂರ ಬಣ್ಣಗ ಪಂಡ್ರೆಜ್ಜಿ ದಯಬಂಡ ಆಡಿಯನ್ಸ್ ಎಂಕ್ಲು ಪಂಡ ಒಂಜಿ ದಯಬಂಡ ಕಲಾವಿದರು ಸಪೋರ್ಟ್ ಮನ್ಪೊಲಿ ಅಂತ ಪಂಡ್ರೆ ಆಂಡ ಮುಳಿತಿನ ಆಡಿಯನ್ಸ್ ನಕಲು ಪಿದಾಯ್ದಾಕ್ಲು ಏತ್ ಇತ್ತ ರಿವ್ಯೂಡ್ ಇತ್ತು ಉಪ್ಪು ನೆರೆದು ಎಂಕ್ಲು ಪಾತಿರ್ನ ಒಳ್ಳೆ ಎಂಕ್ಲು ಪಂಡ ಕಲಾವಿದರು ಸಪೋರ್ಟ್ ಮಾಡ್ಬಿರು ಅಂಡ ಮೂವಿ ಲೆಕ್ಕನೆ ಆತಂದು ಈ ನಾಟಕ ಅಷ್ಟಮಿ ಬರ್ಮ ನಾಟಕ ನಾವು ಮೂವಿ ತೂಪುನಂಚಿನ ಮ್ಯೂಸಿಕ್ ಅವಾರ್ಡ್ ಲೈಟಿಂಗ್ ಅವಾರ್ಡ್ ಅವೊಂಜಿ ಕೆಲವೊಂಜಿ ಟ್ರಿಕ್ಸ್ ಉಂಡು ಸೂಪರ್ ಸಖತ್ತಾದಂದು ಒಂದು ಒಲ್ಪ ನಿಖಿನ ಕೈತಲ್ ಸಂಘಟಕ್ಕೆ ಡ್ರಾಮಾ ಮನ್ಪಲೆ ದಯಪಂಡ ನಿಕ್ಲೆಗೆ ಅಲ್ಪ ಬೈದಿನಾಕಲು
ನೆಕ್ಕೊಂಜಿ ನಿಕ್ಲೆ ಮನ್ಪೈನೆಕ್ ನಿಕ್ಲೆ ಪುಗಾರು ಏರ್ನ 100%. ಬೊಕ್ಕೊಂಜಿ ಮೇಯ್ನ್ ದಾದ ಪಂಡ ಏರ್ ಮಾತ ಇನ್ಸೂರೆನ್ಸ್ ಮಲ್ದು ಜರ ಹೆಲ್ತ್ ಅವನು ಮೇಯ್ನ್ ಅದು ಮಲ್ಪಲೆ ನೆಟ್ ಬಾರಿ ಶೋ ಕೂಡ ಒಂಜಿ ಕೊಡ್ತೇರು ಮಸ್ತ್ ಖುಷಿ ಆಂಡ ಅಂಚೆನೆ ಸಮಾಜ ಸೇವೆ ಆಲ್ಮೋಸ್ಟ್ ಮಾತೆಲ್ಲ ಮಲ್ತೊಂದುಲ್ಲೇರು ಆಂಡ ಪಿಲಿ ಮಲ್ತದ ಒಂಜಿ ಐಟ್ ಬತ್ತಿನ ಪ್ರತಿ ಒಂಜಿ ರೂಪಾಯಿ ಎಲ್ಲ ಬುಡಾಂದೆ ಉಂಡದೆ ಆ್ಯಂಡ್ ಪಾಪದಾಕಲೆ ಒಂಜಿ ಮಲ್ಪರ್ದು ಅವು ಮಸ್ತ್ ಖುಷಿ ಆಂಡ್ ಆಂಡ ಇಂಚೆನೆ ಡ್ರಾಮಾ ಹಿಂಗೆ ಮಸ್ತ್ ಖುಷಿ ಆಂಡ್ ನನ್ನಲ್ಲಿ ಇಂಚೆನೆ 100 ದಿನ ಸಕ್ಸಸ್ ಆದ ಪೋಡ್ ಮಂದು ಎನ್ನ ವಿಶೇಷ ನಾನು ತಿರ್ಪೊಂದಿಲ್ಲ. ಥ್ಯಾಂಕ್ ಯು. ರೂಪೇಶನ್ನ ಸಾಂಗ್ ಅಂತೂ ಸೂಪರ್ ಆದಿತ್ತು ರೂಪೇಶನ್ನ ಅವೇ ಕೇಳೋದಿತ್ತು ಫುಲ್ ಕರೆಕ್ಟ್ ಕರೆಕ್ಟ್ ಫುಟ್ಬಾಲ್ ಬಾಲ್ ಬಂದ್ರೆ ಫುಟ್ಬಾಲ್ ಬಾಲ್ ರೂಪೇಶನ್ನ ಬಂದಿರೋ ಸಾಂಗ್ ಬ್ಯೂಟಿಫುಲ್ ಬಲ್ಲ ಯಾನ್ ಸುಮಾರು ಸಲ ಅದೆಂಗ್ಲ ಇಜ್ಜಿ ಪಂಡೆ ದಾದ ಪಂಡ ಅವೇನು ಮೂವಿ ಒಂದು ನಾಟಕ ಅಂತ ಪಂಡ್ರ ಅವಂದಿಜ್ಜಿ ಮೂವಿ ಇದ್ದ ಒಂದು ತೆಂಗಿನ ಮೂವಿ ಬತ್ತದ ಬಿದಾಯಿ ಬರೋಂದಿಲ್ಲ ಅಂದ ಅವನು ಅದ್ಭುತ ಮಲ್ದಿರ ದಾದ ಪಂಡ್ರ ನಾವಂದಿಜ್ಜಿ ದಾದ ಮೂವಿ ತೊಗೊಂಡಿರ್ತಾನೆ ನಾಟಕ ತೊಗೊಂಡಿರ್ತಾರೆ ಗೊತ್ತಾಗ ಮೂವಿಲ ಅಂಚೆ ಬತ್ತಿಪ್ಪ ಅಂದು ಅಂಚೆ ಬ್ಯೂಟಿಫುಲ್ ಆಗ್ತದೆ ಪ್ರತಿ ಒರಿಯಲ್ಲ ತೂಲೆ ಓಲ್ ಇತ್ತನ್ನೆಲ್ಲ ತೂಲೆ ದಯಮಲ್ತದ್ದು ಸಪೋರ್ಟ್ ಮಾಡ್ರೆ ಇಂದು 110 ಇಂದು ಮಸ್ತ್ 1000 ಮಟ್ಟ ಎತ್ತುಂಡು ಡ್ರಾಮಾ ಬ್ಯೂಟಿಫುಲ್. ಥ್ಯಾಂಕ್ ಯು. ಸೂಪರ್.